ಶೋನಾ ಎನ್ನ ಶೋನನ್ ತೂತಾರ ನಿಗುಲು ಏತ್ ದಿನ ಆಂಡು ಶೋನನ್ಕೇನಂದೆ ಶೋನ ಕೋಪನಿಗಳ್ಡ ಎರಡರ ಬಾತಿ ಹೊಡ್ಚು ಶೋನಾವೇ ಇರೇನಿ ತೇಲಕ್ಕೇನು ಜೇರು ಫಸ್ಟ್ ವೀಡಿಯೋ ಮಾತೆಲ್ಲಕ್ಕೇನು ನಿತ್ತೇರು ಶೋನ ಇಂಚೊಂಡು ಎನ್ನ ಶೋನ ಇಂಚೊಂಡು ತೇರ್ಲಕ್ಕೇನು ನಿಜ್ಜ ಇಕ್ಕ ಶೋನಕ್ಕೆ ಬಾರಿ ಕೋಪ ಎರಡ ಮಸ್ತ್ ಮೋಕಿದ ಪಣ್ಣಗ ಶೋನಗೆ 100 ರೂಪಾಯಿದ ಮೀನ್ಗೆ ತಂದು ದಿನಾಲ ಕಾಣೆ ಬಯ್ಯ ಪಾಡುವೆ ಅತ್ತೆ ಶೋನ ಅದೇ ಮಮ್ಮಿಡ ಖುಷಿ ಆತೇಗ ಅಗಲ್ಡ ಪೂರ ಕೋಪ ಪಾಡ್ಲೆ ಅಗುಲು ಇರೇನು ಕೇನ್ ನಿಜ್ಜಿ ಶೋನ ಏತ್ ಮಲ್ಲಾತೆ ತುಲೆ ಶೋನ ಏತ್ ಮಲ್ಲಾತೆಲೆ ವಾವ್ ಸಖತ್ತಾತಿ ಶೋನ ಏತ್ ಮಲ್ಲಾತಿ ಎಲ್ಲ ಶೋನಾ ಎಲ್ಲ ಶೋನೋ ಎಲ್ಲ ಶೋನ ಬಲೆ ಶೋನ ಪಾಪತಿ ಶೋನ ಇರ್ ಪಾಪತೆ ಎನ್ನ ಬಾಬು ಪಾಪತಿ ಇದು ಜೋರ ಇದು ಅಗಲ ಕೋಪನೆ ಪಾತಿರು ಜ್ವರ ಅಗಲಿನ ತೂಪು ಜ್ವರ ಕೋಪ ಇಜ್ಜಿಗೆ ವೆರಿ ಗುಡ್ ಈಗಲಿ ಪೂರಗ್ಲಿ ಏರ್ಲಕ್ಕೇಂದು ಜರತ್ತೆ ಎನ್ನ ಬಾಬುನು ಶೋನನು ಎನ್ನ ಶೋನನ್ನಿಕ್ಲಿ ಏರ್ಲಕ್ಕೇಂದು ಜರತ್ತೆ ಅಂಚ ಕೋಪ ಶೋನ ಕೋಪ ಶೋನ ತುಲೆ ಶೋನ ಹಾಯ್ ಮಕ್ಕಳೇ ಗೊರುವ ನೀರಿಗೂ ಅಗಡ ಪಾತಿರು ಜರೆ ನಾವೇನು ಚಿಕನ್ ಮನ್ಪೋ ನೀಕಲ್ಲಿ ಕೊರ್ಪು ಬನ್ನೆ ಚಿಕನ್ ನಮ್ಮ ಚಿಕನ್ ಮತ್ತೆ ತಿನ್ಕ ಈಗಲ್ಲಿ ಕೊರ್ಪಿನ ಬೊರ್ಚಿ ಎನ್ನ ಶೋನನೇ ಎಲ್ಲಕ್ಕೇನು ಜರತಾ ಈಗುಲು ನನಗೇನದು ಇಂಕುಲು ಇನ್ನು ಚಿಕನ್ ಮಪ್ಪುವ ಚಿಕನ್ ಮಂತದ್ದು ಒಂಜಿ ಕಬಾಬ್ ಮಂತದ್ದು ತಿನ್ಪ ಪನ್ಲೆ ಅವೇ ಶನ ಪನ್ಲೆ ಕೋಪಗೆ ನಿಕಂಡು ಎರಡಲ ಪಾತಿ ರುಚೆ ಮಸ್ತ್ ದಿನ ಆಡಿ ಎಲ್ಲ ಶೋನ ನೆನ್ನಕ್ಕೇನು ಜರ ಇಕ್ಕೆ ಅದೇ ಶೋನ ಶಾರಿ ಬಂಡೆ ತುಲೆ ಶಾರಿ ಬಂದ್ಪೇರಾಗುಳು ಶಾರಿ ನನ್ನ ಸರಿ ಶಾರಿಗೆ ನೋಡು ಅವೇ ನನ್ನ ಶೋ ನನ್ಗೇನ್ಲೆ ಮಾತಿರಲ್ಲ ಅವೇ ಶೋನ ಮುಂತುಲೆ ತುಲೆ ಮುಲು ಹಾಯ್ ಮಮ್ಮಿಗಾಗ್ಯೂನಾ ಶಿ ಬ್ಯಾಡ್ ಬಾಯ್ ಶೋನ್ ಬ್ಯಾಡ್ ಬಾಯ್ ಹಾಯ್ ಶೋನ್ ಬ್ಯಾಡ್ ಬಾಯ್ ವೆರಿ ಗುಡ್ ಹಾಯ್ ಶೋನ ಹಾಯ್ ಶೋನಾ ಹಾಯ್ ಶೋನ ಹಾಯ್ ಶೋನ ಬಾರಿ ಗರ್ವಡಲ್ಲಿನಿ ಅವಳು ತುಲೆ ಅವು ಅಗಲ್ ಪೂರ ತೂಪೇರು ತುಲೆ ಈಗ ಶೇಮ್ ಹಾಕ್ಬೇರ್ಬೇಕಾ ಶೀಮ್ ಓಯ್ ಪೂರ ಪರಕತ್ತಿದೀಯ ನಮ್ಮೆ ಪೋಂಕ್ರ ಸ್ಪೆಷಲ್ ಅದು ಗ್ರೀನ್ ಮಸಾಲ ತಂದೂರಿ ಫ್ರೈ ಮಲ್ಪೆ ಗ್ರೀನ್ ಮಸಾಲ ಪಾಡ್ದೀನಿ ಒಂಜಿ ನಮ್ಮ ತಂದೂರಿ ಫ್ರೈ ಮಲ್ಪುಗ ಮಸ್ತ್ ಲಾಯ್ಕ್ ಆಪುಂಡು ಟೇಸ್ಟ್ ಇತ್ತೇನು 1 kg ಕೋರಿ ಗೆತ್ತೊಂದೆ ಐಕ್ ಅವೇನು ಲಾಯ್ಕ್ ಮಲ್ತು ಕ್ಲೀನ್ ಮಲ್ತದ್ದು ಗೆತ್ತೊಂದೆ ಒಂದಿಟ್ಟು ನೀರು ತಪಸ್ಸು ಜಾಸ್ತಿ ಇಪ್ಪರೆ ಬಲ್ಲಿ ನೀರಿನ ಸರಿ ಅರ್ತದ್ದು ಪುಂಟಿದ್ದು ಗೆತ್ತೊಂಡ್ಲೆ ಚಿಕನನ್ನು ಐಡ್ಬೇಕ 1 ಕಪ್ ದಾತ್ಯಾನ ಕೊತ್ತಂಬರಿ ಸೊಪ್ಪು ಬೇಕು 1 ಕಪ್ ದಾತ್ ಪುದೀನ ಸೊಪ್ಪು ಗೆತ್ತಂದೆ ಅವನ್ನೆಲ್ಲ ಲಾಯ್ಕ್ ಮತ್ತು ವಾಶ್ ಮತ್ತು ಗೆತ್ತಂದೆ ಹಿಡಿದ್ಬೇಕು 1 ಕಪ್ ದಾತ್
ದೈಗೆ ತೊಂದೆ ಐದು ಬೊಕ್ಕ ಒಂಜಿ ಅರ್ಧ ನಿಂಬುಗೆ ತೊಂದೆ ನಿಂಬುದ ರಸಗೆ ತೊಂದೆ ಬೊಕ್ಕ ಒಂಜಿ ಐನಾಜಿ ಕಾಯಿ ಮುಂಚಿಗೆ ತೊಂದೆ ಬೊಕ್ಕ ಒಂತೆ ಚಕ್ಕೆ ಲವಂಗ ಒಂದು ಎಡ್ಡೆ ಮುಂಚಿ ಫ್ಲವರ್ ಅಪ್ರಿಗೆ ತೊಂದೆ ಐದು ಬೊಕ್ಕ ಒಂಜಿ 2 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಐದು ಬೊಕ್ಕ ಒಂಜಿ ಸ್ಪೂನ್ ದಾತು ಮಂಜಲು ಬೊಕ್ಕ ರುಚಿಗೆ ಎತ್ತು ಬೋಡಾತು ಉಪ್ಪಿಗೆ ತೊಂದೆ ಇತ್ತೆ ನಮ್ಮ ಪುದೀನ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಒಂದು ಚಕ್ಕೆ ಲವಂಗನು ದೈ ಪಾಡ್ದು ದಪ್ಪ ಮಲ್ತು ಕಡೆಗೆ ದೈ ಏತು ಬೋಡ ಆತೆ ಪಾಡ್ಲೆ ಪೂರ ಪಾಡೊಡ್ಚಿ ದಪ್ಪ ಮಲ್ತು ಪೇಸ್ಟ್ ಮಲ್ತು ಗೆತ್ತೊನ್ಕ ನಮ್ಮ ಇತ್ತೆ ತುಲೆ ಒಂದು ಲಾಯ್ಕ್ ಗ್ರೈಂಡ್ ಆಂಡ್ ಒಂದೇನಿತ್ತೆ ನಮ್ಮ ಚಿಕನ್ ಪಾಡ್ದು ಮಿಕ್ಸ್ ಮನ್ಪುಗ ಇತ್ತೆ ತುಲೆ ಚಿಕನ್ಗೆ ಫಸ್ಟ್ಗೆ ನಿಮ್ಮದ ರಸ ಪಾಡೋದಿಲ್ಲ ಇದು ಬೊಕ್ಕ ಒಂತೆ ಮಂಜೋಳು ಪಾಡ್ಕ ಐದು ಬೊಕ್ಕ ಉಪ್ಪು ರುಚಿಗೆ ತೂದು ಬೊಕ್ಕ ಕೂಡ ಪಾಡ್ಲೆ ಕಮ್ಮಿ ಅಂಡ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡೋದಿಲ್ಲ ಐದು ಬೊಕ್ಕ ಇತ್ತೆ ನಮ್ಮ ಗ್ರೈಂಡ್ ಮಾಡ್ತಿತ್ತಿನ ಗ್ರೀನ್ ಮಸಾಲ ನೆಕ್ ಪಾಡ್ಗ ಇತ್ತೆ ಒಂದೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮನ್ಪುಗ ಮಿಕ್ಸ್ ಮಲ್ತದು ಇತ್ತೆ ತುಲೆ ಒಂದು ಲಾಯ್ಕ್ ಪಿಕ್ಸ್ ಅಂಡ್ ಇತ್ತೆ ನಮ್ಮ ಒಂದು ಏನೊಂಜಿ 2 ಗಂಟೆ ಫ್ರಿಜ್ ಹಿಡ್ದೀಕ ಉಪ್ಪು ಬೋಡೊಂದಂಡ ತೂದು ಪಾಡ್ಲೆ ದೀವೊಡ್ಡ ದುಂಬು ಕರೆಕ್ಟ್ ಒಯ್ತ ನಡೊಂದು ಫ್ರಿಜ್ ಹಿಡ್ದೀಕತ್ತೆ ಲಾಯ್ಕ್ ಮಸಾಲ ಮಿಕ್ಸ್ ಆಂಡ್ ಒಂದಿನತ್ತೆ ಒಂಜಿ 2 ಗಂಟೆ ನಮ್ಮ ಫ್ರಿಜ್ ಹಿಡ್ದೀಕ ದೀವೊಡ್ಡ ದುಂಬು ಉಪ್ಪು ಖಾರ ಬೋಡುಂದಂಡ ನಿಗಲೆಗೂ ಕೂಡ ಪಾಡ್ಲೆ ಒಂಜಿ ಸ್ಪೂನು ಚಿಲ್ಲಿ ಪೌಡರ್ ಮಿನಿ ಪಾಡ್ಲೆ ಬೋಡುಂದಂಡ ನಿಗಲೆಗ್ ಬೊಕ ಉಪ್ಪು ಕರೆಕ್ಟ್ ಉಂಡ ತೂದು ಬೊಕ ಫ್ರಿಜ್ ಹಿಡ್ದೀಲಿ 2 ಗಂಟೆ ಪಡು ಐಟ್ ಬೊಕ ನಮ್ಮ ಫ್ರೈ ಮನ್ಪುಗ ತೂಲಿ ಫ್ರೆಂಡ್ಸ್ ನಮ್ಮ ಚಿಕನ್ ಲಾಯ್ಕ್ ಒಯ್ತೊಂದುಂಡು 2-3 ಗಂಟೆ ಆತನ ಫ್ರಿಜ್ ಹಿಡ್ದೀದು ತುಲಿ ಒಂದಿನ ಅಡಿಗೆ ಒಂಚೂರು ಇಂಚ ಮಿಕ್ಸ್ ಮಲ್ತದು ಬೊಕ ಇತ್ತೆ ಫ್ರೈ ಮನ್ಪುಗ ನಮ್ಮ ಎಣ್ಣೆ ದೀತ ಬೆಚ್ಚಾರಿಗೆ ಇತ್ತೆ ಎಣ್ಣೆ ಲಾಯ್ಕ್ ಬೆಚ್ಚಾತ ನೆಟ್ ನಮ್ಮ ಚಿಕನ್ ಫ್ರೈ ಮನ್ಪುಗ
ಚಿಕನ್ ಪಾಡ್ದು ಒಂಜಿ 2 ನಿಮಿಷ ಅಂಚನೆ ಗುಡೋಡು ಆಯ್ತಾ ಮಸಾಲ ಬುಡ್ಕೊಂಡಿದ್ದಾಳ ರಪ್ಪ ಸ್ಪೂನ್ ಪಾಡ್ದು ನಮ್ಮ ತಿರ್ಗಾರೆ ಬಲ್ಲಿ ಒಂಚೂರು ಒಂದು 2 ನಿಮಿಷ ಬುಡ್ದು ಬೊಕ್ಕ ಸ್ಪೂನ್ ಪಾಡೋದು ಪಂಡ ಇದನ್ನ ಮಸಾಲ ಪೊಡಿ ಕಡೆ ಹಾಕೋದು ಅದಕ್ಕೋಸ್ಕರ ಗ್ಯಾಸ್ ಹೈ ಫ್ಲೇಮ್ ದಿಗೋಡು. ತುಯ್ಯರತಿ ಫ್ರೆಂಡ್ ಇತ್ತೆ ನಮ್ಮ ಒರೆತ ಚಿಕನ್ ಫ್ರೈ ಆಂಡ್ ಇತ್ತೆ ನಮ್ಮ ಕುಡೊಂಜಿ ತಂದೂರಿದ ಗ್ರಿಲ್ ಪಾಡ್ದು ನೀನು ಫ್ರೈ ಮನ್ಪುಗ ಇಂಚನ್ ತೋಜವೆಂತೆ ತುಳು ಫ್ರೆಂಡ್ಸ್ ಇಂಚಿನ ಒಂಜಿ ತಂದೂರಿ ಫ್ರೈ ಮನ್ಪುನ ಬಾಜನ ಮಸ್ತ್ ಪೂರ ಅಂಗಡಿಡ್ಲ ತಿಕ್ಕೊಂಡು ಒಂದೇನು ಕೆತ್ತ ನೋಡು ನಮ್ಮ ಕೆತ್ತೊಂದು నేను ಲಾಯ್ಕ್ ಮತ್ತು ಬೆಚ್ಚ ಮನ್ಪೊಡು ಮುಂದಿತ್ತೆ ತುಲೆ ಲಾಯ್ಕ್ ಬೆಚ್ಚ ಅಂಡ್ ಗ್ರಿಲ್ ನೆಕ್ ನಮ್ಮ ಫ್ರೈ ಮಲ್ತ ದಿತ್ತಿನ ಚಿಕನ್ ನೆಕ್ ಪಾಡ್ಗ ತುಯ್ಯರತೆ ಫ್ರೆಂಡ್ ತುಲಿ ತಂದೂರಿ ನಮ್ಮ ತಂದೂರಿ ರೆಡಿ ಆತಂತುಲಿ ಮಸ್ತ್ ಲೈಕ್ ಆಪುಂಡು ಡೈರೆಕ್ಟ್ ತೂಟು ಟೇಸ್ಟ್ ಬಂಡ ಟೇಸ್ಟ್ ಒಂದಿತ್ತು ಯಾವು ನಮ್ಮ ಸ್ಟವ್ ಆಫ್ ಮಲ್ಪುಗ ಏನು ಪ್ಲೇಟ್ ಪಾಡ್ದು ತೋಜವೆ ಓಕೆ.
ವಾವ್ ತುಯ್ಯರತೆ ಫ್ರೆಂಡ್ಸ್ ಮಸ್ತ್ ಲೈಕ್ ಹಾಕೊಂಡು ನಮ್ಮ ಗ್ರೀನ್ ಮಸಾಲ ಚಿಕನ್ ತಂದೂರಿ ಫ್ರೈ ಸೂಪರ್ ಆತುಂಡು ಸಖತ್ ಬ್ಯಾಟಿಂಗ್ ಮಸ್ತ್ ಲೈಕ್ ಹಾಕೊಂಡು ನಮಗೆ ತಂದೂರಿ ಚಿಕನ್ ಮನ್ಪರೆ ಪಿದ ಇಡ್ತು ಪೂರ ಪಾಡ್ದು ಮನ್ಪರೆ ಬಂಗ ಆಯ್ನಗಲಿಗೆ ಇಂಚ ಗ್ಯಾಸ್ ಇಟ್ಲ ಮಲ್ಪೊಲಿ ಮಸ್ತ್ ಲಾಯ್ಕ್ ಹಾಕೊಂಡು ಮಸ್ತ್ ಈಸಿಲ ಉಂಡು ಬಕ್ಕ ಒಂದು ಪುದೀನ ಸೊಪ್ಪು ಬಕ್ಕ ಕೊತ್ತಂಬರಿ ಸೊಪ್ಪು ಬಕ್ಕ ನಿಮ್ಮದ ರಸ ದಹಿ ಪೂರ ಪಾಡ್ದಿನ ಟೇಸ್ಟ್ಲ ಮಸ್ತ್ ಲಾಯ್ಕ್ ಹಾಕೊಂಡು ಒಂಚ ವರ ನಿಕಲೆ ಟೈಮ್ ತಿಕ್ಕಂಡ ಮಂತದ ತೂಲೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕಲೆ ಗುಂದಿಯನ್ನ ಗ್ರೀನ್ ಮಸಾಲ ಚಿಕನ್ ತಂದೂರಿ ಫ್ರೈ ಇಷ್ಟ ಆನಂದ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪುಲೆ ಬೊಕ ಕಮೆಂಟ್ ಮನ್ಪುಲೆ ಇಂಚಾತನ್ ಪಂದು ಓಕೆ ನನ್ನ ಕುಡಾರ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಟ್ಟು ತಿಕ್ಕುವೆ ಅದ ಮುಟ ಬಾಯ್ ಟೇಕ್ ಕೇರ್.